ಮಾತರಿಗಲ ಸೊಲ್ಮೆಲು ಯಾನು ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ಎನ್ನ ಕುಡೊಂಜಿ ಮಿನಿ ವ್ಲಾಗ್ಗೆ ನಿಕ್ಲೆಗ್ ಮಾತರಿಗಲ ವೆಲ್ಕಮ್ ಯಾನು ಇನಿ ಒಂಜಿ ಹೊಸ ಕಂಟೆಂಟ್ ದೊಟ್ಟು ಬೈದಾವ್ದು ಅದಂದು ಪನ್ನಡ IPL ದ ಫೈನಲ್ ಮ್ಯಾಚ್ ತುವೆರೆಗ್ ಕಾಪು ಮಜೂರು ಡುಪ್ಪುನಂಚಿತ್ತಿನ ಗ್ರೀನ್ವುಡ್ ರೆಸಾರ್ಟ್ಗೆ ಅನ್ ಬೈದೆ ಗ್ರೀನ್ವುಡ್ ರೆಸಾರ್ಟ್ ದಾಗಲಿ ಈ ಒಂಜಿ ಫೈನಲ್ ಮ್ಯಾಚ್ RCB ಬೊಕ್ಕ ಪಂಜಾಬ್ ಕಿಂಗ್ಸ್ ರಡ್ಡ್ ಟೀಮ್ಲ ಸುರುತ್ತ ಸರ್ತಿ ಫೈನಲ್ಸ್ಗೆ ಬೈದನು ಅವೇ ನಮ್ಮ ಖುಷಿತ ವಿಚಾರ ಐರ್ದಲ ಮಿತ್ತು ಖುಷಿತ ವಿಚಾರ ದಾದಂದು ಪನ್ನಡ RCB ಫೈನಲ್ಸ್ಗೆ ಬೈದಂಡು RCB ಡಿ ಎನ್ನ ಫೇವ್ರೇಟ್ ಉಲ್ಲೇರು ವಿರಾಟ್ VK18 ಅಂದು ಬಂದ್ಬನಮ್ಮ ಸೊ ಅರೆಂದುವರೆಗೆ ಯಾನು ಈ ಒಂಜಿ ರೆಸಾರ್ಟ್ಗೆ ಬೈದೆ ಸುಮಾರು ಜನ ಉಲ್ಲೇರು ರಶ್ ಉಂಡು ನಮ್ಮೈತೆ ಪೋಯಿ ನಿಕ್ಲೆಲ್ಲ ಎತ್ತಂಪೋಂದುಲೆ ಬಲೆ ಇದು ನಮ್ಮೊಟ್ಟಿಗೂ ಒಂದು ಗ್ರೀನ್ವುಡ್ ರೆಸಾರ್ಟ್ ದ ಧನಿಕುಲುಲ್ಲೇರು ದೀಪಕ್ ಅಣ್ಣೆ ದೀಪಕ್ ಯರ್ಮಾಲ್ into the bed. The trouble is, if you think like that, you've almost already. Malla 6. Yetu malla 6. Malla 6 and Aadi run gorku. Ite ಫಸ್ಟ್ ಹಾಫ್ ಆಂಡ್ ನುತ್ತ ಸ್ವಲ್ಪ ಟಾರ್ಗೆಟ್ ಕೊಡ್ತೇರು ವರ್ಮ ವಿಕೆಟ್ ಪೋತುಂಡು ನಮ್ಮ RCB ದ ನಮ್ಮ ಕೊಹ್ಲಿ 43 ರನ್ ಔಟ್ ಆಯರು ಮಸ್ತ್ ಬೇಜಾರಾಂಡ್ ಇತ್ತೆ ತೂಕ ಎಂಕಲ್ ಫಿಂಗರ್ಸ್ ಕ್ರಾಸ್ ಮಲ್ತದ್ದು ವೇಟಿಂಗ್ ಮಲ್ತೊಂದುಲ್ಲ ರಿಸಲ್ಟ್ ಏನಪ್ಪುಂಡು ಫೈನಲ್ ದ ಪಂಜಾಬ್ ಕಿಂಗ್ಸ್ ಆಗಲಿ ಎಂಚ ಚೇಸ್ ಮಲ್ಪುವೆರು ಈ ಒಂಜಿ ಸ್ಕೋರ್ ಉಂಡು ಪಂಡದು ತೂಕ ಬೊಕ ಲಾಸ್ಟ್ ಏರ್ ವಿನ್ ಪೇರ್ ಪಂಡದು ತೂಕ ಓಕೆ ಎಂಚಿನ ಜಾಲಿ ಮಾರೆ ಫಾರ್ ದ ಫಸ್ಟ್ ಟೈಮ್ yes it's the last over IPL 2020-2025 the last over ನಡತೊಂದುಂಡು 29 ರನ್ ಬೋಡಿತ್ತುಂಡು ಇತ್ತ ಏನಪ್ಪುಡು ತೂವಡು ಮಾತೆರ್ಲ ಕಾತರಡುಲ್ಲೆರು ಬರ್ಸ ಬಂದು ಗೆನ್ಪಂದೆ ಪೂರಗ್ಲ ಬತ್ತೆರು ನಲ್ಪೇರೆಗ್ ದೋಜೋಡು ಎಸ್ ಫೈನಲಿ ಈ ಸಲ ಕಪ್ ನಮ್ದೇ ಪಂಡದು RCB ದಗಲ್ ಕಪ್ಪನ್ನು ಕೊನೆಯರಿಲಗ ವಿರಾಟ್ ಕೊಹ್ಲಿ ಅಂತೂ ಲಾಸ್ಟ್ ಫುಲ್ ಎಮೋಷನಲ್ ಆದ ಕನ್ನಡ ಪೂರ ನೀರು ಬರ್ತದು ಎಂಕಲೆಲ್ಲ ಫುಲ್ ಪಯರ್ ಮಲ್ಲೇಜಿ ಎಂಕಲೆ ಮಸ್ತ್ ಖುಷಿ ಆಗುಂಡು ಈ ವ್ಲಾಗ್ ನ ನಿಡಗೆ ಏನು ಅಂತಂದ್ರೆ ಮಾತಾಡಲ್ಲ ಬಾಯ್ ಬಾಯ್.